ಹಾಯ್ ನಮಸ್ಕಾರ ಮಾತಿರಿಗ್ಲು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಸ್ತ್ ಜನಕ್ಕೆ ನಾವು ವಾಯ್ಸ್ ಇಷ್ಟ ಆತುಂಡು ಇನ್ನು ವಾಯ್ಸ್ ಚೊಕ್ಕೊಂಡು ವಾಯ್ಸ್ ಕ್ಯೂಟ್ ಆದುಂಡು ಅಂದು ಕಮೆಂಟ್ ಮಲ್ತೊಂದುಲ್ಲರು. ಸೊ ಅನ್ಶಾದ್ ಏನಿತ್ತ ವಿಡಿಯೋ ವಾಯ್ಸ್ ಓವರಡೆ ಸ್ಟಾರ್ಟ್ ಮಾಡ್ತದೆ. ಸೊ ಕಾಣದ ಪೂರ ಬೇಲೆ ಆವೊಂದುಂಡು ಏನು ಏಪಲ ಪನೊಂದಿತ್ತೆ ದೈಕ್ಲಿಗೆ ನೀರು ಬಿಡೋಡು ಒಂದು. ಸೊ ಫೈನಲಿ ದೈಕ್ ನೀರು ಬಿಡ್ಪುನ ವಿಡಿಯೋ ತನಿಷ್ಠ ದೆಪ್ಪಾದೇನಿ ಆಂಡ್ ಪ್ಲೀಸ್ ಅವೇ ವಿಡಿಯೋ ಮಸ್ತ್ ಶೇಕಿಂಗ್ ಉಂಡು. ಹೌದು ಆಯ್ಗೆ ಶೇಕಿಂಗ್ ಉಂಡು ಅಂದ್ರೆ ನಿಕಲಿಗೆ ಬೊಕ್ಕ ಗೊತ್ತಾಪುಂಡು. ಸೊ ಅನ್ಶಾದ್ ಪ್ಲೀಸ್ ಒಂಚೂರು ಅಡ್ಜಸ್ಟ್ ಮಾಡ್ತಾನೆ ಇದು ಪಂಡಲ ಇಲ್ಲಿ ಆತಿ. ಸೊ ಇತ್ತೆ ಯಾನು ಪೈಪ್ ಪೂರ ಸುತ್ತದಿತ್ತು ನಾವೇ ನೀಟಾಗಿ ಬಿಟ್ಪಂದುಲ್ಲೆ ದಯಪಂಡ ಅಡೇ ಮುಟ್ಟ ನೀರು ಬಿಡೋಡತ್ತೆ. ಸೊ ಪೈಪ್ ಉದ್ದೋಗ್ಬಿಡತ್ತೆ. ಸೊ ಅನ್ಶಾದ್ ಇತ್ತೆ ಕಂಪ್ಲೀಟ್ಲಿ ಬೇಲೆ ಆಂಡು ಜಾಲದ ಪೂರ ಬೇಲೆ ಆದು ತಟ್ಟೆಗೆ ರಡ್ಡು ಪೂತಿಂಡ ಮನಸ್ಸಿಗೆ ಸಮಾಧಾನ ಆಪುಂಡು. ಒಂಜಿ ಥರ ಮೂಡ್ ಮಸ್ತ್ ಬಾರಿ ಶೋಕುಡುಪುಂಡು ಕಾಂಡದ ಡೇಲ ಬ್ಯೂಟಿಫುಲ್ ಆಗಿ ಸ್ಟಾರ್ಟ್ ಆಪುಂಡು. ఏ తిన్పవున టెక్నిక్ అవు నీరు టండపో తిన్పుండు న్యూ టెక్నిక్. ఇది తిన్పుచి తిన ಶಿಮ್ಯೋರತ್ ಕಣ್ಣು ತುಲ ಕಣ್ಣು ಅಲ್ಲ ಬತ್ತುಂಟುಲ ಅಲ್ಲ ಬತ್ತುಂಟು ಓ ಮೈ ಗಾಡ್ ಎನ್ನ ಮೊಬೈಲ್ ಅಲ್ಲ ಪಿರ ತಿಂಪುನು ಹಾಯ್ ಕಿರುಮುಂಡು ಎಂಕು ಕಿರುಮುಂಡು ಅಲ್ಲ ತುಲ ಬತ್ತುಂಟು ನೀರು Super catch. ಅಲ್ಲ ಬರ್ತದೆ ಕಣ್ಣು ತುಲ ಕ್ಯಾಮರಾ ಎಡ್ತು ಅಲ್ಲ ಪತ್ತು ನಾವು ಶೇವಿಂಗ್ ಮಾಡ್ತದೆ ಶೇವಿಂಗ್ ಬಲ್ಲ ಇದೆ ಶೇವಿಂಗ್ ಓಲು ಪಕ್ಕಡೆ ಹಾಯ್ ಪನ್ಲೆಗೆ ಮಾತೆಲ್ಲೈತೆ ಖುಷಿನ ವಿಡಿಯೋ ತೂವೊಂದು ಬತ್ತೇರು ಬೊಕ್ಕ ಕಾಂಡೆದ ಇರ್ ಗಾರ್ಡನ್ ಹೊಡೆದೆ ಇದಿತ್ತರತ್ತೆ ಗಾರ್ಡನ್ ಹತ್ ಜಾಲಡು ನೀರ್ ಪಾಡ್ನಾಗ ವಿಡಿಯೋ ದೆಪ್ಪುಲೆ ಪಂತೀನಿ ದಾದೆ ಗೊತ್ತು ನೇರ್ನ ಮಿಸ್ಟೇಕ್ ದಾದ ಮಿಸ್ಟೇಕ್ ಫುಲ್ ಶೇಕಿಂಗ್ ದಾಯೆ ಅರ್ಜೆಂಟ್ ದೂರ ಪೋಯ್ತನು ಕೇಂದು ಪೋತುಲಿ ಅತ್ತ ಬಾಲೆ ಶಾಲೆಡ್ ಇಂಚನೆ ಮನ್ಫರ್ ಐರ ನೋ ಇನಿ ರಜೆ ಐತೆ ಕೆಲವರ ಮ್ಯಾಮೆ ಉಟ್ಪುಜರು ಅಪ್ಪಗಿರ್ದಾದ ಮನ್ಪರ್ ಓ ಮೈ ಗಾಡ್ ಓಕೆ ಸೆನ್ಸರ್ ಕಟ್ ಆಯ್ತ ಬಗ್ಗೆ ಪಾತೆರ್ರೆಜ್ಜಿ ಕೇನ್ಲೆ ಇನಿ ರಜೆದಾಯ ಗೊತ್ತುಂಡೆ ಮಾತೆರೆಗ್ಲ ಪನ್ಲೆ ಹ್ಯಾಪಿ ಕನ್ನಡ ರಾಜ್ಯೋತ್ಸವ ಅಂದು ಹ್ಯಾಪಿ ಕನ್ನಡ ರಾಜ್ಯೋತ್ಸವ ನವೆಂಬರ್ 1st ಪಲ ಕನ್ನಡ ರಾಜ್ಯೋತ್ಸವ ಅವೇ ಐಕಿ ನೀರೆಗ್ ರಜೆ ಶಾಲೆಗೂ ಮಜಾ ಬೊಕೆ ನೀ ಓದರೆ ಇಜ್ಜ ರಜೆ ತಲೆ ಕಡಿ ಇರೆಗ್ ರಜೆ ಓದರಿಲ್ಲ ಆತೆ ಇರೆಗ್ ಮೂಡಿಜ್ಜ ಸಂಡೆಲ ಓದರಿಜಿ ಸಂಡೇ ಬೊಕ ಗೌರ್ಮೆಂಟ್ ಹಾಲಿಡೇ ಪೂರ ನಿಕ್ ರಜೆ ಓದರೆ ಇರೆಗೆ ನೀ ಮೂಡಿಜ್ಜೆ ಪಾತೆರ್ರೆ ಬೊಕದಾಯ ಪಾತೆರೊಂದು ಇಜ್ಜರ್ದಾಲ ವಾಟ್ ಟಿವಿ ಇಡೀ ದಿನ ಟಿವಿಯೇ ಕಾಂಡೆ ಅವನ ಆತು ನನ್ನಲ್ಲಿ ಆಫ್ ಆತಜ್ಜಿ ಅಲ್ಪ ಮಮ್ಮಿ ತಗೊಂಡಲೆ ಸೊ ಇರ್ ಮೀನಗಲ ಆಫ್ ಆಯ್ಚಿ ಓಕೆ ಮಮ್ಮನ ಮೀದಾತಜಿ ಮಮ್ಮ ವಿಲ್ ಗೋ ನಾಫ್ ಅಂಡ್ ಬೊಕ್ಕ ಏನ್ ಮಾತಾಡಲ್ಲ ತಿಕ್ಕದ್ ಪಾತೆರ್ವೆ ಥ್ಯಾಂಕ್ ಯು ಸೋ ಮಚ್ ಪನ್ಲೆ ಮಾತೆರೆಗ್ಲ ದಾಯನ್ ಬೊಕ್ಕ ಬಂತೆ ದಾಯಿಕ್ ಪನ್ಲೆ ತುಕ 2 lakh subscribers ಓ ಮೈ ಗಾಡ್ನೆಸ್ 2 lakh ಹತ್ತು ಬಾಲೆ ಓಲುಲ್ಲರಿ 2K ಓ ಮೈ ಗಾಡ್ 2 lakh ಆನಾಗ ಓ ಮೈ ಗಾಡ್ ಏನ ಡ್ರೀಮ್ ಅವು ನಿಮ್ಮ ಮಕ್ಕಳು ಮಾತೆಲ್ಲ ರಪ ಶೇರ್ ಮಲ್ತುಂಡ ಮಾತೆಲ್ಲ ಏಪಲ ತೂಂದಿತ್ತುನ 2 lakh ಸಬ್ಸ್ಕ್ರೈಬರ್ಸ್ ಆಪಿರಿ ಬಟ್ ಓ ಮೈ ಗಾಡ್ ಏನ ಸ್ಟೆಪ್ ಮಸ್ತ್ ದೂರ ಉಂಡಾಡಿ ರೀಚ್ ಆರೆ. ಸೊ ಐಗೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಪನ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಟು ಸಬ್ಸ್ಕ್ರೈಬ್ ಅವರ್ ವಿಡಿಯೋಸ್. ವಾಟ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಸಬ್ಸ್ಕ್ರೈಬಿಂಗ್ ಅವರ್ ಚಾನಲ್ ಪನ್ಲೆ. Thank you so much for subscribing our
channel. ಅಯ್ಯಯ್ಯೋ ಓ ಮೈ ಗಾಡ್ ದಾದ ನಾಚಿಗೆಯ ರಾಂಗ್ ಪಾತೇರ್ನು ಓಕೆ ಇಂಚೆನೆ ನಮ್ಮ ಅಮ್ಮನ ಪೂರ ವೀಡಿಯೋಸ್లో ತೂ ಒಂದು ಪ್ಲೇ ಪನ್ಲೆ ಅಂಚನೆ ನಮ್ಮನ ಪೂರ videos ಅಂಚೆನೆ ದಾದ ಶೈ ಅಪುನ್ ಪಾತೆರೆ ಬಾಲೆಗ್ ಯಾನ್ ಒರ್ತೆ ಪುನ್ ಮುನ್ ಬೇತೆ ಎಲ್ಲ ಇಜ್ಜೇರು ಓ ಮೈ ಗಾಡ್ ಓಕೆ ಲೆಟ್ ಮಿ ಹ್ಯಾವ್ ಬಾತ್ ಅವೆ ಇರ್ ಪೋಲೆ ಸ್ಪೆಂಡ್ ಯರ್ ಟೈಮ್ ವಾಚಿಂಗ್ ಟಿವಿ ಬಾಯ್ bye tata see you. ನಮಸ್ಕಾರ ಎಕಾಡ್ ವಾಯ್ಸ್ ಓವರ್ ಸ್ಟಾರ್ಟ್ ಆನಾಗ ಎನ್ನ ನಮಸ್ಕಾರ ಆತನ ಇತ್ತೆ ಪಿರೋರ ಪನೊಂದಲೆ ದಯಪಂಡ ಎಕಾಡ್ ದಿಂಚಿ ಆನಿಕಲಿ ತೂಯರೆ ತಿಕ್ಕಿ ಜತೆ ಸೊ ಇತ್ತೆ ಮಾತ್ರ ತಿಕ್ಕಿನಿ ಸೊ ಅಂಚ ಪನೊಂದಲೆ ನಮಸ್ಕಾರ ಅಂದ್ ಇತ್ತೆ ನಿಕುಲ್ ತೂಯಿನ ಫೋಟೋ ಎನ್ನ ಅಮ್ಮ ನಾವು ಮೀದು ಬತ್ತಿ ಬೊಕ್ಕ ಯಾನ ಏಪಲ ಒಂಜಿ ಕೈ ಮುಗಿವೆ ಕೈ ಮುಗಿಯುಜಿ ಆ್ಯಕ್ಚುಲಿ ಸುಲಭನರಿ ಬಲಿ ಕೈ ಮುಗಿಯುಜಿ ಯಾನೊಂಜಿ ಥರ ಸ್ಪೆಷಲ್ ಆದರೇನ ಒಂದು ಮನ್ಫೆ ಪಂಡ ಕರ್ಪುನ್ ಯಾನರಿಗೆ ಏಪ ಪೂರ ಮನಸ್ಸು ಹಾಪುಂಡು ಅಂಚ ಹಿಂಗೆ ಅದನ್ನ ಬೇಜಾರಾಂಡ ಖುಷಿ ಆಂಡಲ ಅಲ್ಪ ಒಂದು ಪಾತಿರ್ದು ಉಡ್ಪೇಂಗೆ ಸಮಾಧಾನ ಹಾಪುಂಡು ಒಂಜಿ ಥರ ಆರೇ ಬತ್ತು ಧೈರ್ಯ ಕೊರ್ನೆಲಕ್ಕೆ ಹಾಪುಂಡು ಒಂಜಿ ಥರ ಏನ ಖುಷಿನ ಅರೆಡ್ ಶೇರ್ ಮಂತಂಡ ಆರು ಒಂಜಿ ಥರ ಭಾರಿ ಖುಷಿ ಟವೇನು ರಿಸೀವ್ ಮಂತೇರು ಭಾರಿ ತೆಲ್ತೇರು ಅಂಚಿನ ಪೂರ ಫೀಲಿಂಗ್ ಇಂಕ್ ಆ ಒಂದು ಉಪ್ಪುಂಡು ಜಸ್ಟ್ ಆ ಒಂಜಿ ಥರ ಮೆಂಟಾಲಿಟಿಯನ್ನು ಸೊ ಫೋಟೋ ಒಂಜಿ ಉಪ್ಪುನ ಎನ್ನಡ ಪಂಡ ದಾಯಿಗ್ ಪಂಡ ಅಪ್ಪಗ ಪೂರ ಆರು ಉಪ್ಪುನಾಗ ಆರು ಇನ್ನೊಟ್ಟು ಉಪ್ಪುನಾಗ ಮೊಬೈಲ್ದ ಕ್ರೇಜ್ ಆತಿತ್ತು ಜೀತನು ಒಂಜಿ ಮೊಬೈಲ್ ಬಟ್ ಅಪ್ಪಗ ತಾನೇ ಆ ಒಂಜಿ ಮೊಬೈಲ್ ದೆತ್ತುನ ಕ್ರೇಜ್ ಜನಕ್ಲಿಗೆ ಬರೋಂದಿತ್ತೀನಿ ಅಪ್ಪಗ ತಾನೇ ಜನಗಳು ಪೂರ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಮೊಬೈಲ್ ಪೂರ ಪತ್ತೋನರೆ ಪಂಡ ಈರ್ ಏತ್ ಜನ್ರೇಷನ್ ಓಲ್ಡ್ದಾರ ಅಂದು ಇನ್ನೊಚ್ಚಿ ಪಂಡ ಅಪ್ಪಗ ಸ್ಟಾರ್ಟ್ ಆಯ್ನಿ ಕ್ರೇಜ್ ಎಂಕಂತೂ ಆತ ಇಷ್ಟನೇ ಇತ್ತಜಿ ಮೊಬೈಲ್ ಪಂಡ ಇತ್ತನ ಮೊಬೈಲ್ ಬಟ್ ಫೋಟೋ ಆಯ್ತಾನೆ ಈತ ಪೂರ ಮರಳು ಪೂರ ಇತ್ತಜಿ ಸೊ ಅಂಚ ಅದು ಫೋಟೋಸ್ ಕಡಿಮೆ ಉಂಡು ಆಲ್ಬಮ್ಲು ಉಂಡು ಅವ್ಳ ಪಪ್ಪನ ಅವಳುಂಡು ಪಪ್ಪಡ ಉಂಡು ಒಂಜಿ ಗಾಟ್ರೇಜ್ಡ್ ಪೂರ ಆಲ್ಬಮ್ ಉಂಡು ಅಪ್ಪಗ ಪೂರ ಜಾಸ್ತಿ ಫೋಟೋಸ್ ತೆತ್ತೊಂದಿತ್ತಿನತ್ತೆ ಅಂಚ ಸೊ ಒಂದು 8 ವರ್ಷದ ಪಿರಾವದ ಕತೆ ನಿಂಕಲಿಗೆ ಗೊತ್ತುಪ್ಪು ಲೇಟೆಸ್ಟ್ ಇತ್ತೇ ಬತ್ತಿನ ಜನ್ರೇಷನ್ ದಕ್ಕಲಿಗೆ ಒಂಚೂರು ಮೇಲೆ 8 ವರ್ಷದ ಪಿರಾವದ ಕತೆ ಪನ್ನೊಂದುಲ್ಲಿರಂತ ಅವು ಆಲ್ಬಮ್ ಪೂರ ಉಂಡು ಬಟ್ ಏನಾಡ ಸದ್ಯ ಗುಪ್ಪು ನಾವು ಒಂಜೆ ಫೋಟೋ ಸೊ ಅಂಚಾದಿ ನಾವೇನಿದ್ದಿತ್ತೆ ಅವು ಅವಲುಪ್ಪುಂಡು ಮೀದು ಬತ್ತಿ ಕೂಡಲೇ ಒಂಜಿ ಸಲ ಮೋನೆ ತೋಡೆ ಇಂಕ ಸಮಾಧಾನ ಹಾಪುಂಡು ಅಂಚ ಸೊ ಇತ್ತೆ ನಿಕ್ಕಲಿಗೆ ಮಾತ್ರೆಗ್ಲೇನ ವೀಡಿಯೋಸ್ ಎಂಚ ಫೀಲ್ ಆವೊಂದುಂಡು ಇಷ್ಟ ಆವೊಂದುಂಡ ಖುಷಿ ಆವೊಂದುಂಡ ಪನ್ಲೆ ಈ ಮಸ್ತ್ ಜನ ನಾವು ವಾಯ್ಸಿಗೆ ಫ್ಯಾನ್ಸ್ ಉಳ್ಳರು ಮಸ್ತ್ ಪಡ ಕೆಲವುದಕ್ಕೂ ಪೂರ ಎಂಕ್ ಜಾಸ್ತಿ ವಾಯ್ಸನ್ನೇ ಕಮೆಂಟ್ಸ್ ಬರೋಂದಿತ್ತೀನಿ ಫಸ್ಟ್ ದಿಂಚಲ ಆತೆ ವಾಯ್ಸ್ ಎಡ್ಡೆ ಉಂಡು ಗೊತ್ತು ಜನ ವಾಯ್ಸ್ ಅಂಚಿನದು ಅದ ಉಂಡು ಅಂದು ಬಟ್ ನಿಕ್ಕಲಿಗೆ ಖುಷಿ ಹಾಪುಂಡು ಆ್ಯಂಡ್ ನಿಕ್ಕಲಿಗೆ ಏನೋ ವಾಯ್ಸ್ ಅದ ಎನರ್ಜಿ ತಿಕ್ಕುನ ಅಂಡ ಐ ಆಮ್ ಸೋ ಹ್ಯಾಪಿ ಫಾರ್ ದ್ಯಾಟ್ ಬೊಕ್ಕ ಶೇರ್ ಮನ್ಪಲೆ ಮಾತ್ರೆಗ್ಲ ಇನ್ನ ವೀಡಿಯೋಸ್ ಡೈಲಿ ವ್ಲಾಗ್ಸ್ ಪಾಡರೆ ನಿಕುಲ್ ಜಾಸ್ತಿ ಜನ ತೂಂಡ ಎಂಕಲೆ ಇಂಟ್ರೆಸ್ಟ್ ಬರ್ಪುಂಡು ಅಪ್ಪಗ ಯಾನೋ ಒಂಚೂರು ಕ್ರಿಯೇಟಿವ್ ಅದಂಡೆಲ್ಲ ಥಿಂಕ್ ಮನ್ಪೊಲಿ ಡೈಲಿ ವ್ಲಾಗ್ಸ್ ಪಾಡರೆ ಟ್ರೈ ಮನ್ಪೊಲಿ ಬಟ್ ನಿಕುಲ್ ಮಾತೆಲ್ಲ ಜಾಸ್ತಿ ಜನಕ್ಕೆ ಶೇರ್ ಮನ್ಪೊಡು ಆತೆ ಸೊ ಬೊಕ್ಕದಾದ ಉಂಡು ವಿಶೇಷ ಪನ್ಪುನ ಅಂಚಿನ ದದಾಣೆಲ್ಲ ಪೆಂಡಿಂಗ್ ಉಂಡು ಆ್ಯಸ್ ಯೂಶ್ವಲ್ ಏನ ಕಾಂಡಿಡ್ದಿಂಚಿ ಅವೇ ಬೇಲೆ ಆವೊಂದಿತ್ತುಂಡು ಇನ್ನು ಒಂಚೂರು ಲೇಟ್ ಆನ್ ಬೇಲೆ ಮನ್ಪುನಾಗ ಇನ್ನು ಫುಲ್ ಕಂಪ್ಲೀಟ್ ಆದನ್ ಮುಗ್ಗಿನಿ ಕಾಂಡಿದ ಒಂಜಿ ಪಡ ಕಾಂಡೆ ಸ್ಟಾರ್ಟ್ ಆಯ್ನ ಬೆಲೆ ಕಂಪ್ಲೀಟ್ ಆದ ಮುಗ್ಗಿನಿ ಪಡ 2:30ಗೆ ಆತನೇ ಟೈಮ್ ಒಂಜಿ ಚೂರ್ಲ ರೆಸ್ಟ್ ಅಥವಾ ಕುಲ್ದಿನ ಪೂರ ಇಜ್ಜಿ ಕಂಟಿನ್ಯೂಸ್ ಮಲ್ತೊಂದೈತೆ ಪಡ ಎಂಕಲ ಎನರ್ಜಿ ಇತ್ತು ನೀನು ಒಂಚೂರು ಕೆಲವರ ಎನರ್ಜಿ ಹೈ ಉಪ್ಪುನ ಅವಾಗ ಕಂಟಿನ್ಯೂಸ್ ಮಲ್ತೊಂದೆಪ್ಪೆ ಒಂಜಿ ಲೋ ಆಯ್ನ ಇಟ್ಟ ಸೊ ಅಂಚ ಬೊಕ್ಕ ಪಿರಾವಂತೆ ಪೊರ್ತು ಟಿ ವಿ ತೂಯೆ ಒಂಜಿ ಮೂವಿ ತೂಯೆ ತೆಲುಗುದ ಮೂವಿ ಅವು ಕನ್ನಡ ಡಬ್ಬ ಆತಂಡು ZEE5 ತೂಯಿನಿ ಮೂವಿದ ನೇಮ್ ಗೊತ್ತುಜಿ ಬಟ್ ಹೀರೋದ ಪುದರ್ ವಾಸ್ ಐ ಕಿಂಗ್ ಆದಿತ್ತೆ ಬಿಂಬಾಸುರ ಅವೇ ಮಂಡೆಡು ಬಲ್ತೊಂದುಂಡು ಎಕ್ಕಾಡ್ದಿಂಚ ಅವೇ ಟೋನ್ ಬಲ್ತೊಂದುಂಡು ಏನೋ ಮಂಡೆಡು ಎಡ್ಡೆ ಮೂವಿ ಇತ್ತಂಡು ಸ್ಟಾರ್ಟಿಂಗ್ ಪೂರ ಕಿಂಗನ್ ತುನಾಗ ಒಂಜಿ ಥರ ಕೋಪ ಬರೋಂದಿತ್ತಂಡು ಬೊಕ್ಕ ಒಂಜಿ ಥರ ಲಾಸ್ಟ್ ಆನಾಗ ಫುಲ್ ಬೇಜಾರಾಂಡು ಎಡ್ಡೆ ಇತ್ತು ಮೂವಿ ವಸ್ಸುಪ ಮೂವಿ ಎಂಕ್ ಇಷ್ಟ ಅಂಡು ZEE5 ಉಂಡು ಕಿಂಗ್ ಅವೇ ಸೊ ಕಿಂಗನ ಸ್ಟೋರಿ ಅವು ಬೊಕ್ಕ ಆಯ್ನ ಪುದರ್ ಕಿಂಗನ ಪುದರ್ ಬಿಂಬಾಸುರ ತೂದಿತ್ತು ಜಡ ತುಲೆ ZEE5 ಚೆಕ್ಔಟ್ ಮನ್ಪಲೆ ಸೊ ಇನ್ನಿತ್ತು ವೀಡಿಯೋನ ಅಡಿಗೆ ಯಾನು ಏನು ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ನ ಪ್ರೀತಿಲ ಸಪೋರ್ಟ್ಲ ಏಪಲ್ಲ ಹೆಂಗೆ ತಿಕ್ಕಡು ಪಿರಾ ಯಾನ್ ನಿಕಲಿಗೆ ಒಂಜಿ ಹೊಸ ತಾಯಿನ ವೀಡಿಯೋ ತಿಕ್ಕುವೆ ದುರಾಣದ ಪಿದೈ ಪೂನಾಗ ವೀಡಿಯೋ ಮನ್ಪರೆ ಭಾರಿ ಖುಷಿ ಆಪುಡು ಆ ಜಾಗನ ತುಚ್ಪಾರೆ ನಿಕಲ್ನಟ್ಟು ಶೇರ್ ಮನ್ಪರೆ ಅಥವಾ ಆ ಜಾಗದ ಬಗ್ಗೆ ನಿಕಲಿಗೆ ಪೂರ ಎಕ್ಸ್ಪ್ಲೇನ್ ಮನ್ಪರೆ ಬಟ್ ಯಾನ್ ಪಿದೈ ಪೋಪುನ ಒಂಚೂರು ಆತು ಜಾಸ್ತಿ ದಲ ಪೋಪುಜಿ ಪೋಪೆ ಪೋಂಡ ವೀಕೆಂಡ್ ಮುಟ್ಟ ಕಾಪುಡು ವೀಕ್ ಡೇ ನಡುಟು ಪೂರ ಪೋಪುನ ಸೀನ್ ಇಜ್ಜಿ ಸೊ ಅಂಚಾದು ಪಿದೈ ಪೋಂಡ ಬೇತೆ ದಂಡಲ ಸ್ಪೆಷಲ್ ಅದ ದಂಡಲ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಅಂಚ ಪೂರ ಆಯ್ತಾನ ಡೆಫಿನೆಟ್ಲಿ ಶೇರ್ ಮನ್ಪೆ ಸೊ ಬೋರಿಂಗ್ ಆದಿತ್ತು ಈ ವಿಡಿಯೋ ಮಿನಿ ಪಲ್ಲೆ ಎಂಕ್ ಐ ಟ್ರೈ ಟು ಇಂಪ್ರೂವ್ ದಂಡಲ ಕಂಟೆಂಟ್ ಕೊರರೆ ಆಯ್ನಾಥ್ ಇನ್ನ ಕೈಟ್ ಆಪುನಾಥ್ ಟ್ರೈ ಮನ್ಪೆ ಆ್ಯಂಡ್ ನಿಕಲಿಗೆ ಎಂಚಿನ ಪೂರ ವೀಡಿಯೋಸ್ ಬೋಡು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಐ ತೊಟ್ಟು ಗೋರಿ ಕಮೆಂಟ್ ಮಂತದಿತ್ತೇರು ಕಂಬಳ ಸ್ಟಾರ್ಟ್ ಆಪುನು ನೆಕ್ಸ್ಟ್ ಮಂತ್ ಹಿಡ್ದಿಂಚ ಆಯ್ತು ವೀಡಿಯೋ ಮನ್ಪುಲೆ ಎಂದು
ಲೆಟ್ ಮಿ ಸಿ ಬಟ್ ಎಂಕ್ ಓಲ್ ಕಂಬಳ ಆಪುಂಡು ಅವು ಡೇಟ್ ಪೂರ ದಾದಾಂಡಲ ಇತ್ತಿನ ಕಮೆಂಟ್ ಸೆಕ್ಷನ್ ಒಂಜಿ ಪಾಡ್ದು ಬಿಡ್ಲೆ ನಾನು ಪಿನ್ ಮನ್ಫೆ ಆ್ಯಂಡ್ ಸೊ ದಟ್ ಎಂಕಲ್ ಅವೇನು ಗಡಿ ಹೆಂಗೆ ಮರತು ಪೋಂಡು ಅವು ಕಮೆಂಟ್ನ ತೂದು ಇನ್ನ ಡೇಟ್ ಬೊಕ್ಕ ಪ್ಲೇಸ್ನ ಎಂಕಲ್ ಗೊತ್ತಾಪುಂಡು ಯಾನಡೆಗೆ ಬರೋಲಿ ಬಟ್ ನಾಟ್ ಶೋರ್ ಎನ್ನ ಕೈಟ ಆಯ್ನಾತ್ 100% ಟ್ರೈ ಮಂತದ್ದು ಅಡೆ ಬತ್ತದು ವೀಡಿಯೋ ಶೂಟ್ ಮನ್ಪರೆ ಟ್ರೈ ಮನ್ಪೆ ಅವು ಕಂಬಳದ ಪ್ಲೇಸ್ ಬೊಕ್ಕ ಟೈಮ್ ಡೇಟ್ ಅವು ಪೂರ ಎಂಕೊಂಜಿ ಕಮೆಂಟ್ ಸೆಕ್ಷನ್ ಪಾಡ್ದು ಬಿಡ್ಲೆ ಈ ವಿಡಿಯೋ ಮಿನಿ ತೂಯಾಡ ಇರು ಓಕೆನಾ ಐ ಟ್ರೈ ಮೈ ಲೆವೆಲ್ ಬೆಸ್ಟ್ ಅವೇನು ಕವರ್ ಮನ್ಪರೆ ಅಡೆ ಬತ್ತದು ಅವೇನು ಶೂಟ್ ಮನ್ಪರೆ ಸೊ ದ್ಯಾಟ್ಸ್ ಆಲ್ ಮಾತೆಲ್ಲ ಕಾತೊಂದು ಪ್ಲೇ ನೆಕ್ಸ್ಟ್ ಹೊಸ ವೀಡಿಯೋಗೂ ಲಾಟ್ಸ್ ಆಫ್ ಲವ್ ಕೀಪ್ ಲೈಕ್ ನೆಂಕ್ಷಣ ಲೈಕ್ ಮೈ ವಿಡಿಯೋ ಓಕೆ ಕೀಪ್ ಶೇರಿಂಗ್ ಕೀಪ್ ಸಪೋರ್ಟಿಂಗ್ ಕೀಪ್ ಲವಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್